ಮಾತಾಡ ನಮಸ್ಕಾರ ಎಂಚುಲರ್ ಇನಿ ಆದಿತ್ಯವಾರ ಸೊ ಇಲ್ಲಳೆ ಉಲ್ಲ ಈ ಬಾಟಲ್ ಖಾಲಿ ಉಂಟು ಪಂಡದು ನೀರು ಬರ್ದು ನಮ್ಮ ನೀರು ಬರ್ದು ಖಾಲಿ ಮಂತ್ರ ಬಾಟಲ್ ಸೊ ನಮ್ಮ ಕೆಲವು ಟೈಮ್ ನಮ್ಮ ಆಯ್ತು ಮನ್ಪ ಅಂದ ನೀನು ಪೂರ ಇಂಚನೆ ನಮ್ಮ ಅಡ್ಕುಬ ಪಂಡ ಥ್ರೋ ಮನ್ಪ ಸೊ ಥ್ರೋ ಮಂತ್ ನನಗೆ ನೆಕ್ಸ್ಟ್ ಇಯರ್ ಗಂಡ ನೀನು ಮ್ಯಾನುಫ್ಯಾಕ್ಚರ್ ಮನ್ಪನಾಗೆ ದಾಲ ಬೇರೆ ಪೂಜೆ ಜಸ್ಟ್ ನೀನು ಕ್ಲೀನ್ ಮಂತದ್ದು ಜಸ್ಟ್ ಇಂಚ ಕೋರ್ನಾಡ್ ಪಂಡ ಹೊಸ ಬಾಟ್ಲ್ ಅದೇ ಗೊತ್ತಾಗ ಇದನ್ನು ಪೂರ ನೀಟಾದ ಕ್ಲೀನ್ ಮಂತನ ಪೂರ ಕ್ಯಾಪ್ ಪೂರ ಹೋಗಿಲ್ಲ ಅದಕ್ಕೋಸ್ಕರ ನಮ್ಮದು ಆಯ್ತು ಮಂತ್ರೋಣ ಚೂರು ತುಳೆ ಈ ಒಂಜಿ ಮಿತ್ತ ಕ್ಯಾಪ್ ಈ ರೀತಿ ರಿಮೂವ್ ಅಂತದ್ದು ಚೂರು ಬೆಂಡ್ ಬಂದದ್ದು ದೆತ್ತವಲಾಗಿ ಈ ರೀತಿ ಈ ರೀತಿ ಪಾಡುತ್ತದೆ ಇದ ಕ್ಯಾಪ್ ದೆತ್ತಲಾಗಿ ಬೂರ್ನು ನನ್ನ ತೇರಾಂಡ ಅವರಿಗೆ ಮನ್ಪುಣಾಗಿ ಜಿಂಜ ಕಷ್ಟ ಉಂಟು ತನ್ನ ಈ ಕ್ಯಾಪ್ನ ಕ್ಯಾಪ್ ಉಂಡತ್ತ ನಿನ್ನ ದೆಪ್ಪೊಡಿ ದೆತ್ತಿ ಬುಕ್ಕ ಆಯ್ತು ಮನ್ಪಿದಂಡ ಪಿರೈನು ಹೊಸ್ತ ರೀತಿಲಿ ಈ ರೀತಿಲಿ ಮನ್ಪಿ ಅಂಚನೆ ಕಷ್ಟ ಬರಂದೆ ನಮಕು ಓಲ ಮಿತ್ತು ಬರೀರ ಸಾಧ್ಯನೇ ಇಜ್ಜಿ ಪಂಡ ಖಂಡಿತವಾದ ಕಷ್ಟ ಬತ್ತನ ಮಾತ್ರ ಈ ಒಂಜಿ ಬಾಟಲ್ ನೀಟಾದ ತಿಕ್ಕು ಲೈಫ್ ಅಂಚನೆ ಕಷ್ಟ ಬತ್ತನ ಮಾತ್ರ ನಮ್ಮ ಲೈಫು ಖಂಡಿತವಾದ ಈ ರೀತಿ ನೀಟಾಗಿ ಒಂಜಿ ಬಾಟಲ್ ಅದು ನಮಗೆ ಬರುವ ಸೊ ಈ ವಿಡಿಯೋ ಇಷ್ಟ ಅಲ್ಲ ಇಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರಲಿ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ ಹೊಸ ಹೊಸ ಕಂಟೆಂಟ್ ಜೊತೆ ಬರ್ತದೆ. ಬಾಯ್ ಬಾಯ್.